ಬಡ್ಡಿಯ ರಾಮಣ್ಣ ಅಡ್ಡನಾಮದಿ ಕರೆವರೆಲ್ಲ ಒಟ್ಟು ಹಸಿರಿವಂತ ಬಡ್ಡಿಯ ರಾಮಣ್ಣ ಅಡ್ಡನಾಮದಿ ಕರೆವರೆಲ್ಲ ಗುಡ್ಡದ ತೂಮನಿಗಿದ್ದ ಸಾಧವ ಕೇಳೆ ಗುಡ್ಡದ ತೂಮನಿಗಿದ್ದ ಸಾಧವ ಕೇಳೆ ಮುದ್ದೆಯೇನೆದುಕನಿ ಪೊರಕಾಗ ಬಡ್ಡಿಯ ರಾಮಣ್ಣ. ಸ್ವಾಮಿ ತಿರುಪತಿ ತಿಮ್ಮಪ್ಪ ಕಾಪುಳ ನಮಸ್ಕಾರ ಸ್ವಾಮಿ. ಏರೆಂಡ್ಲ ಬತ್ತಿ ಬೆಟ್ಟಿಗೆ ತಿರುಪತಿ ದೇವರಿಗೆ ಕೈ ಮುಗಿಪಿನ ತೂತಾರೆ ತೂತಿದ್ದಾರೆ ಎನ್ನಲ ಕೆತ್ತನ ಬೇರೆ ತಿರುಪತಿ ದೇವರಿಗೆ ಕೈ ಮುಗಿ ಹೊಡಿ ದಾಯಕ್ಕೆ ಮಾತಾ ದೇವರೆಲ್ಲ ಒಂದು ಭಾವಚಿತ್ರ ತೂತಾರೆ ಕೈ ಎಂಚಪ್ಪುನು ಕೈ ಇಂಚಪ್ಪುನು ದಾಯ್ತಾ ಇದೆ ಆಯ್ತಾ ಅರ್ಥ ಎಂಚಿನವು ನಿಕ್ಕಲು ಬೆಂದಿದ್ದು ಕೊಣತದ್ದು ಎನ್ನ ಡಬ್ಬಿಗೆ ಪಾಡ್ನ ಯಾವು ಉಂತಾಳೆ ನನ್ನ ಅಣ್ಣ ನಿಕ್ಕಲು ಎಡ್ಡೆ ಅಲೆ ತಿರುಪತಿ ದೇವರನ್ನ ಚಿತ್ರ ತೂತಾರ ಎಂಚ ಕೈ ಇಂಚ ನಿಕ್ಕಲು ಏತೆ ಬೆಂದಿದ್ದು ಬೋಡಂಡ ಸೈಲೆ ಕೊಣತದ್ದು ಎನ್ನ ಡಬ್ಬಿಗೆ ಬಾಡ್ಲೆ ಅಂಚನೆ ಏರಿ ಎಂಚಲಾವಾಡಿ ನಮ್ಮ ಭಂಡಾರದಿಂದ ಜೋಡೊಂದು ತೀರ್ಮಾನ ಮಾಡ್ತಾನೆ ಯಾನು ಏರು ಗೊತ್ತಾಂಡ ಜನ ಬಟ್ಟಿದ ರಾಮಣ್ಣೆ ಕೆಲವೊಂದ ರಾಮಣ್ಣ ಶೆಟ್ರು ಇನ್ವಂತೇಳಿ ದೇಬೇರ್ನ ಜಂದನ್ನ ಯಾನು ಶೆಟ್ರತ್ ಯಾನು ಬೇತೇನೆ ಜಾತ ಶೆಟ್ರು ಎಂಚಾಯ ಒಂದೇ ಕೈಟ್ ಕಾಸು ಬೋಡಿಗೆ ದಿನ ಮೇಯ್ಟ್ ಮಾಸ ಬೋಡು ಆಯನ ಸೂಯಿ ಬೆಟ್ಟಿಗೆ ಶೆಟ್ರು ಬತ್ತಿರ್ಮಂತಾರೆ ಜಾತಿ ಉಳಾವ ಅಂಚ ಕೈಟಂತೆ ಕಾಸಾಯಿ ನೀಡ್ತದೆ ಯಾನ ಜಾತಿಲಿ ಶೆಟ್ರು ಲೆಕ್ಕ ಆತೈತೆ ಗುಟ್ಟನಗನ್ನೇ ಯಾನದಲ್ಲ ಬಂಗಾರದ ಚಮಚವನ್ನು ಬಾಡಿ ಬಾಡೋನು ಗುಟ್ಟನ ಎತ್ತನ್ನ ತೆರಿನಕ್ಕೂ ದಾನ ಬಂಡೇರಿ ಗುಟ್ಟನಗನೇ ಬಡೆಯೊಂದು ಬರ್ಪಣೆಯನ್ನು ಯೋಗ ಐದು ಮುಖದ ಸಂಪಾದನೆಯನ್ನು ನಮ್ಮ ಒಯ್ತೊಂದು ಬರ್ಪಣೆಯನ್ನು ಭಾಗ್ಯ ಅಂದು ಬಂಡೇರಿ ಗುಟ್ಟನಗ ಪಡೆಯೊಂದು ಬರ್ಪಣ ಯೋಗ ಎಂಕಿಜ್ಜಾನ ಐದು ಬುಕ್ಕ ಹುಟ್ಟಿಯರೆ ಬಜಿ ಪಾಪದ ಕುಟುಂಬಡು ಗುಟ್ಟಿನಿ ನಿಕ್ಕಲ ಮಾತ ಹಿರಿಯಕ್ಕಳು ನಿಕ್ಕಲಿ ಎಂಕೊಂಜಿ ಮಗೆ ಬೋಡ ಮಗಳ ಬೋಡನ್ನು ತೀರ್ಮಾನ ಮಾಡ್ಕೊಂಡಾಗ ಅಕ್ಕಳ ಭವಿಷ್ಯ ನೆನೆದು ಒಂತಾಂಡ್ಲ ಪಣವು ಮಲ್ತದಿದ್ದು ಬುಕ್ಕ ಜೋಕಲಿನ ಬಿಟ್ಟದೆ ಎನ್ನಮ್ಮೆ ರಂಚತ್ತೆ ನಾನು ಸಾಲೋಡೇ ಬಿಟ್ಟಾಯಿ ಆಂಡ ಐದು ಬುಕ್ಕ ಎಂಕೊಂಜಿ 4-5 ವರ್ಷ ಅನ್ನಕ ಸಾಲದ ಅಕ್ಕಳು ಬತ್ತದು ಉಪದ್ರ ಕೊರ್ಪೇರು ಬೋದು ಬರ್ಲಿಗೆ ತಂದು ಸೈತಿ ಐದು ಬುಕ್ಕ 5 ವರ್ಷದ ಹಂಗ ದಾದ ಮಾಡ್ತೀನಿ ಊರ್ದಕ್ಕಳು ಮಾತ ದಿನಕ್ಕೊಂಜಿಲ್ಲಾರ್ದು ನುಪ್ಪು ಗಣತು ಕೊರ್ದೆ ನಾನು ಸಾಂಕೇರಿ ಒಂಜಿ ದಿನ ಊರ್ದಕ್ಕಳು ಮಾತ ಒಟ್ಟಾದ ಬಂಡೇರಿ ಮಗ ನೀನು ಸಾಂಕೇರಿ ಎಂಕ್ಲೇರ್ದು ಬಂದು ಸಜ್ಜಿಡಿ ರಡ್ರಡ್ಡಿ ಬಟ್ಟಲು ನುಂಗಿ ಮುಖ ಸಾಂಕೇರ ನಿನ್ನನ್ನು ಸಾಂಕೇರ ಎಂಕ್ಲೇರ್ದು ತೀರಂದು ನಿನ್ನ ಸಾಧಿನಿ ಈ ತೂವಂಗ ಬಂಡಿ ನಡತ್ತೆ ನಂಕು ಹೂವಂಡದನಿ ಬದುಕು ನಕ್ಲಿಗೆ ಮೂಲೆ ಮುಕ್ಕುನೊಟ್ಟಿಗೆ ಅವಡುಂಟ ಏನೆಲ್ಲ ವರಿತಿಕ್ಕವಿ ಅಂತ ಅಂತ ಬಿದಾರ್ದು ಸೀದಾ ಊರ್ದ ತರೇಟು ಪೋಂದಿಪ್ಪನಾಗ ಮಸ್ತ್ ಬಾಜೆಲ್ಲ ಅಂದು ಬಡವಾಡನ್ನ ಬಚ್ಚಿದಿತ್ತೀವಿ ಒಂಜಿ ಮಲ್ಲೊಂಜಿ ಬಂಡಸಾಲ ಅಂಗಡಿ ಒಂಜಿ ಬಟ್ರೇನ ಆಯ್ತಾದ್ರು ಮಲ್ಲ ಕಟ್ಟೆದ್ರು ಗೆತ್ತೆ ಮನದಲ್ಲಿ ಪುಲ್ಯ ಕೊಂಡೇನಕ ಬಟ್ರು ಒತ್ತದ ಮೆಂಟೊಂದು ಅಂಗಡಿದ ದನಿ ದಾನೆಮ್ಮ ಈ ಮುಲ್ಪ ಜೆತ್ತದ ದಾದಾನ ಬಂಪು ನನ್ನೆರೆ ಎಂಕ್ ಕೇನು ನಕಲು ಬತ್ತು ನಕಲು ಏರ್ಲತ್ತಿ ಸಯ್ಯರ ಬಿದ್ದಾಡ್ನಿ ಬಂಡೆ ನಿಕ್ ದಾದಗೋಡು ಕೇನು ಬಂಡಿ ಕೇಂದ್ರಲ್ಲಿ ಎಂತ ಪಣವು ಕೇಂದ್ರ ಕೊಡ್ತೇರ ರೆಟ್ಟೆ ಕಾಸುದಾರ ಯಾನ ಇನ್ನು ದಾಲಕೇಂಜಿ ಅನ್ನೆರಿ ಕೊರ್ಪುನ ಮನಸ್ಸುತ್ತಿನ ಕೊಂಚ ಬೇಲೆ ಕೊರ್ಲಿ ಬಂಡೆ ಭಾರಿ ಸಂತೋಷ ಅಂಡಾರೆ ಬೆಂಪುನ ಮನಸ್ಸುಂಡತ್ತ ಮಗನಿಗೆ ಈತೆಲ್ಲೇ ಪ್ರಾಯೋಡ್ಲ ಎನ್ನ ಅಂಗಡಿ ಬೇಲೆ ಗುಂತುಲ ಮಂದಿರ ಬೇಲೆ ಎಂಚಿನ ಕರ್ಮ ಮಾಡ್ಬಿಡಿ ದಾಲಜ್ಜಿ ಮುಗಿನಂಚಿನ ಅರಿತಗೊಂಡಿನ ಸಕ್ಕರೆ ತಗೊಂಡಿನ ಕುಡುಪುನು ಮಾಡ್ತದೆ ಅಟ್ಟಿದ್ದೀವಿ ಸಾಧಾರಣ 2 ವರ್ಷ ಇಂಚಿನ ಬೇಲೆ ಮಲ್ತೇನ ಬುಕ್ಕ ಯಾನೆ ಬೋದು ಅನ್ನಿರ್ದ ಬಂಡೆ ಮಲ್ತನ ಬೇಲೆನೆ ಏತು ಮಲ್ಪು ನನ್ನೆರೆ ಎಂಕ್ ಬೇಲೆ ಬೇಟೆ ಕೊರ್ಲಿ ಹೆಣ್ಣ ಅಂಗಡಿ ಸಾಮಾನು ಕಟ್ಟ್ಯಾರ ಉಂಟಲ್ಲ ಮಗ ಮಂದಿ ಸಾಮಾನು ಕಟ್ಟ್ಯಾರ ಉಂಟು ಕುಟೊಂಜಿ 2 ವರ್ಷ ಕರಿನಾಗ ಹೋದ್ ಬಂಡೆ ಸಾಮಾನ್ಯನೇ ಕಟ್ಟು ನೀನು ಬೇಲೆ ಏತು ಮಲ್ಪು ನನ್ನೆರೆ ಬೇಟೆ ಬೇಲೆ ಕೊಡ್ಲಿ ಲೆಕ್ಕಾಚಾರ ತೂವೊಂದುಂಟಲ್ಲ ಮಗ ಬಂಡಿ ಲೆಕ್ಕಾಚಾರ ತೂವೊಂದೊಂಜಿ 2 ವರ್ಷ ಉಂಟೇನ ಉಳೈದ ಅಂಗಡಿ ಉಳೈದ ಲಾಭ ನಷ್ಟ ಮಾತ ಇಂಕ ಗೊತ್ತಾಂಡಿ ಅನ್ನೆರ ಬೋದು ಬಂಡೆ ಅನ್ನೆರೆ ಲೆಕ್ಕಾಚಾರ ತೂವೊಂದು ಏತು ಸಮಯ ಉಂಟು ನೀನು ಕೊಂಚ ಬೇತೆ ಬೇಲೆ ಕೊಡ್ಲಿ ಬೇತೆ ಬೇಲೆ ದಾದ ಮಲ್ಪ ಮಗ ಅದಕ್ಕೆ ಅವೇನು ಅಂಕಲ ಬೋಡಿತ್ತಿ ಈರು ಮಲ್ಲ ಮನಸ್ಸು ಮಲ್ತು ಕೊರ್ಪರ್ ನಾಡ ಒಂತೆ ಸಾಮಾನ್ಯನ ಮಾತ ಕೊರ್ಲನ್ನೇರೆ ಅಂಗಡಿ ಸಾಮಾನು ಮಾತ ಯಾನು ಒಂಜಿ ಇರ್ನ ನೆಟ್ಟನೆ ಒಂಜಿ ಕೈ ತಟ್ಟು ಒಂಜಿ ಅಂಗಡಿ ಬಾಡ್ಬೇನು ಮಂಡೆ ಐಕ್ ಬಂಡೇರಿ ಈ ಎನ್ನ ಕಣ್ಣೆದುರು ತೊಂಚಿಲ ಪೋಯರೆ ಬಲ್ಲಿ ಮಗ ಆ ಬಣ್ಣೆರೆ ಬಂಡೆ ಒಂದೇ ಸಾಮಗ್ರಿ ಏನು ಮಾತ ಕೊರ್ಪುನ ವ್ಯವಸ್ಥೆ ಮಲ್ತೀರ ದೇಬೇರ್ನ ಅಜಂದನ್ನ ಅಣ್ಣೆರ್ನ ಕಣ್ಣೆದುರುಡ್ದು ಯಾನ ಅಂಚಿಂಚಿ ಗೊತ್ತು ಯಾರನ್ನ ಅಂಗಡಿದ ಎದುರ್ದೆ ಯಾನ ಅಂಗಡಿ ಬಾಡಿ ಮಂಡ್ಯ ಖರ್ಚು ತುಳಿ ಈ ಅಂಗಡಿದ ದನಿ ಏಪಲ್ ಅಂಗಡಿ ಇಪ್ಪೇನ ಅಯ್ಯ 24 ಕೆಲಸ ಅಲ್ಪ ಮುಲ್ಪ ತಿರ್ಗೊಂದಿಪ್ಪಿ ಅಂಗಡಿ ಏರ್ನ ಗುರ್ತಪ್ಪುನಿ ಹೆಚ್ಚಾದ ಸಾಮಾನು ಕಟ್ಟು ನಾಯನಲ್ಲ ಲೆಕ್ಕಾಚಾರ ತಗೊಂಡು ನಾಯನಲ್ಲ
ಮಾತಿರಲ್ಲ ಎಣ್ಣ ಗುರ್ತದಕ್ಲೆ ಅಂದ ಎಣ್ಣ ಅಂಗಡಿಗೆ ಜನ ಬರಿಯರೆ ಶುರು ಅಂಡುಕುಲಿ ಸಾಧಾರಣ ಒಂಜಿ ವರ್ಷ ಕರಿನಾಗ ಅನ್ನೇರ್ನ ಅಂಗಡಿ ಮುಚ್ಚಿಂಡಿ ಎಣ್ಣ ಅಂಗಡಿಗೆ ಬೇರೆ ಬರ್ತದೆ ಒಂದು ದಿನ ಅನ್ನೇರು ಬರ್ತದೆ ಬಂಡೇರು ಬಾಳೆ ಇಂಚೆಂಚೆಣ್ಣ ಅಂಗಡಿ ದಾಲ ಬೇರೆ ಅಜ್ಜಿ ಮಗ ನಾನು ದಾದ ಮಲ್ಪೋಡು ಕೇಳಿ ಎಂಕದಾಲ ಕೊರಲ ಮಗ ಬಂಡೇರು ಆ ಬಣ್ಣೇರು ಇವ್ನ ಅಂಗಡಿ ಹಿಡಿತಿನ ಸಾಮಗ್ರಿ ಇಲ್ಲೇನು ಮತ್ತೊಂದು ಅರ್ಧ ಕಿರೆ ಎಣ್ಣ ಅಂಗಡಿಗೆ ಪಾಡೋನ್ ಬೇರೆ ಒಂಜಿ ಲೆಕ್ಕಾಚಾರ ಪಕ್ಕಡೆ ಅಂಚಿಂಚಾರನ ಕಣ್ಣಿಗೆ ಮಣ್ಣು ಬಡ್ದು ಲೆಕ್ಕಾಚಾರ ಮಲ್ತುಂಡಿ ಆರ್ನ ಅಂಗಡಿ ಹಿಡಿತಿನ ಸಾಮಾನು ಮತ್ತೆ ಅಣ್ಣ ಅಂಗಡಿಗೆ ಬರ್ತೀನಿ ಬುಕ್ಕ ಬಂಡೆ ಅಣ್ಣರ ಆ ಕಾಲಿ ಬಂಡ ಸಾಲಿನ ದಾಯ ಬಿಡ್ಬಾರ್ದು ಅಲ್ಲಂಕೆ ಕೊರ್ಲಿ ಎನ್ನ ಸಾಮಗ್ರಿ ಏನು ಮಾತಾಕೊಂಡು ಅಂಗಡಿಗೆ ಬಾಡಿಯನ ಆತ ಬರ್ತದ ಅಂಗಡಿಲ ಎಣ್ಣ ಆಂಡ ಕಣ್ಣೇರು ಎತ್ತೆದು ಬಂಡೆ ದಾಯನ್ನೇರು ಇರು ಪೊಕ್ಕಡೆ ಬೇಳೆ ತಿಂದೆ ತಿರುಗುವರು ಎನ್ನ ಅಂಗಡಿಗೆ ಸಾಮಾನು ಕಟ್ಟ್ಯಾರೆ ಬಲ್ಲೆ ಅಪಗಾಂಡ ತೂಲೆ ಕಾಲಚಕ್ರ ಬಂಪುನ ಒಂದೇ ಹತ್ತನೇ ಒಂಜಿ ದಿನ ದನಿಯಾಯಿನ ಎಲ್ಲ ಅಲ್ಪ ಕಟ್ಟ್ಯಾರಂತ ಡೇರ್ಲ ದಿನ ಅಂಚಾದ ಇನಿಕಾನಾಗ ಏನು ದನಿಯಾಯನ ಐದು ಬುಕ್ಕ ಬೇರೆ ಮಲ್ಲೆ ಮಲ್ತೊಂದು ಬೋಡಿ ಬಡ್ಡಿಗೂ ಕೊರಿಯರೆ ಶುರು ಮಲ್ತೆ ಇನ್ನಿಡ್ದು ಬುಕ್ಕ ಬಡ್ಡಿಗೂ ಕೊರ್ಪಿನೇನು ಉಂತ ಉಂದಲ್ಲ ನಿಗಂಟು ಮಲ್ತದೆ ಏರೇರು ಬಡ್ಡಿಗೆ ದೇತೊಂಡು ನಕಲು ಬಲ್ಲು ಬಾಡೊಂದು ಸೈಪು ನನ್ನ ಬಡ್ಡಿಗೂ ಕೊರ್ನಾಯೆ ಆಯನ ನಾಡ್ದು ಬತ್ಲೆ ಆಯನ ಉಪದ್ರೋಗ ಸೈತೀನಿ ಅಂದಾವು ಹಿಂಗೆ ಸೈಪೇನು ಬಂದಾಗ ಎಂಕಲ ಬಡ್ಡಿಗೆ ಮುಕ್ಕಲಾಗ ಬಣ್ಣವು ಕೊರಳಿಗೆ ಎಂಕಲ ಬುದಾರ ಬಂದ ದಾಖಲು ಸೈಪುನ್ನ ಆಯ ಸಯ್ಯರನ್ನಾಗ ಆಯಾಗ ಅವಸ ಮುಗಿದ್ರೆ ಸಯ್ಯರನ್ನಾಗ ಎನ್ನಾಗೈತಡೆ ಇನ್ನು ಒಂದು ಪಾತೆರ ಪೇರತ್ತೆ ಸಾಯುವ ಕಾಲಕ್ಕೆ ಮಾಂಕು ಮಣಂಗು ತಿಂದು ಸತ್ತಾನು ಸಯ್ಯರನ್ನಾಗ ಎನ್ನಾಲ್ ಪಡ್ದು ಬಣ್ಣವು ಕೂಡ ಕೆಲವು ಜನ ಮಾತ ಬಂಡ್ಪೇರಿಗೆ ಬಡ್ಡಿ ದಕ್ಕನ ಸಂತಾನ ಮುತ್ತದು ಬೋರ್ಡ್ ಮತ್ತೆ ದೈವಲ್ನೇ ದುರ್ದು ಪೇರಿಗೆ ತಾಯಿ ಮುಕುಲ್ಲ ರಡ್ ಮಾಲಿಗೆ ಇಲ್ಲು ಕಟ್ಟನಾಗ ಗಾಡಿ ದಪ್ಪನಾಗ ಬಡ್ಡಿ ದಾಡದೆ ತಂದು ಪೇರು ಸೈತನ ನಂಡ ಅವು ಅರಿ ಉಂಡೆ ಎನ್ನ ಎದುರು ಬತ್ತದ ಬಣ್ಣೋಡು ಬಣ್ಪುನಾಕಲಿ ಸರಿತ ಉತ್ತರ ಯಾರು ಕೊರುವೆ ದಾಯ ಪಿದಾಡ್ನಿ ಗೊತ್ತುಂಡೆ ಎಂದು ಕೊಡ ರಾತ್ರಿ ಒಂದು ಕಣ ಉರ್ದಿಂದು ಬಡ್ಡಿಗೆ ದತ್ತೊನ್ನಕಲು ಒರಿಲ್ಲ ನನ್ನ ನಿಕ್ಕು ಕೊರ ಏರಿಂದು ಅಂತ ಬಡ್ಡಿ ವಸೂಲಿಗೂ ಬಿದ್ದಾಡ್ದಿನ ಪೋಪೆ ದುಃಖ ಕ್ಷಿತಿಯುಡು ಬಡಬದು ಮಣ್ಣನು ಚಿಂತೆಯ ಚಿತೆಯುಡು ಬೇಯುತ್ತಲಿದ್ದಾಗ ಹೃದಯ ಮದುವೆಗೆ ಎಂದು ಸುದೆಯ ಮದುವೆಗೆಂದು ಕೈದ ಸಾರವಾಗ ನೆನೆಯುತ್ತ ಬಡಬದು ಮಣ್ಣನು ಭೂಮಣ್ಣ ಸ್ವಾಮಿ ಅಪ್ಪ ಮಂಗಳಾದೇವಿಯೇ ಕಾಪೋಡು ಬೇತೇರೆಡ್ಲ ಪೂಜಾ ಕ್ಯಾನಾಲ್ನ ನಿತ್ತು ದೀಪಣಿ ನಮಸ್ಕಾರ ಸ್ವಾಮಿ ನಮಸ್ಕಾರ ಎಂಜಮಂಡರು ಬಡವದು ಮಣ್ಣನು ಐಕೆ ತೆರಿ ನಕಲು ಬಂತೀನಿ ಬಡವೇದು ಪುಟ್ಟೆರಬಲ್ಲಿ ತಜಂಕಾದು ಕೊಡಿಪೆರಬಲ್ಲಿ ಅತ್ತ ಜೀವನಡು ಮಂಡೆ ಬೆಚ್ಚ ಮಾತೆರೆಗಳು ಇತ್ತಿನವೆ ಇತ್ತ ಪಣವಿತ್ತುನಾರೆಗು ಇತ್ತು ನೀನು ಒರಿತ್ತೊಂಡೆಂಚ ಅಂದು ಮಂಡೆ ಬೆಚ್ಚ ಇಜ್ಜಂಗನಾಗು ಪಣವಿಜ್ಜತ್ತ ಅಂದು ಮಂಡೆ ಬೆಚ್ಚ ತೋರದಾಗ್ಲೆಗೆ ಇತ್ತು ತೋರಾಯತ್ತ ಅಂದು ಮಂಡೆ ಬೆಚ್ಚ ಸಪುರದಾಗ ನಾನೇ ಅಪ್ಪ ತೋರಾಪೆ ಅಂದು ಮಂಡೆ ಬೆಚ್ಚ ಕುಳ್ಳುದು ಪದ ಮನ್ಪಣಾಗ್ಲಿಕ್ಕೆ ಮೂಲೆ ಕುಳ್ಳೋಡತ್ತ ಅಂದು ಮಂಡೆ ಬೆಚ್ಚ ಬರ್ಪಿನ ಎಂಕ್ಳಿಗೆ ಮುಜಿ ನಾಲ್ಕು ಸತಿ ಬತ್ತು ಸೈಯೋಡತ್ತ ಅಂದು ಮಂಡೆ ಬೆಚ್ಚ ಅಂದ್ರೆ ಮಂಡೆ ಬೆಚ್ಚಿದ್ದ ನರಮಣಿಜ್ ದೇವಂಡ ಜೀವನೋಡು ಸಮಸ್ಯೆ ಬಂಪಿನವು ಸಹಜ ಆಂಡ ಸಮಸ್ಯೆನೇ ಜೀವನ ಆಂಡ ಬದುಕೆರ ಬಾರಿ ಬಂಗ ಎನ್ನ ಜೀವನೋಡು ಅಂಚನೆ ಐನೆ ಸ್ವಾಮಿ ಮದಿಮೆ ದಾಂಪತ್ಯದ ಫಲವಾದ ಒಂಜಿ ಪೊಣ್ಣು ಮಗಳೇನು ಪಡೆ ಮಾತೆಲ್ಲ ಬಂದಿರು ಧೂಮ ಸುರುತ್ತ ಬಾಲೆ ಪೊಣ್ಣು ಬಾಲೆ ಅಂಡ ಅವು ಭಾಗ್ಯಲಕ್ಷ್ಮಿ ಆಯ್ಲೆಕ್ಕ ಅಂದ್ ಯಾನೆಲ್ಲ ಪ್ರಯತ್ನ ಮಾಡ್ತಾರೆ ಭಾಗ್ಯಲಕ್ಷ್ಮಿ ತಿಕ್ಕು ಒಂದು ಬಕ ಬಂಡೇರ ಆಧಾರ್ ಬೋರ್ಡ್ ಇಜ್ಜಿನ ತಿಕ್ಕು ಜೀನ ಓ ಸಾಲ ತಿಕ್ಕೋಡಲ್ಲ ಆಧಾರ ಬೋರ್ಡು ಆಧಾರ ಏನೋ ಎಂಚಿನುಂಡು ಸ್ವಾಮಿ ಎಂಕೆನ್ನ ಬುಡೆತಿ ಆಧಾರ ಬುಡೆತಿಗೆ ಯಾನೇ ಆಧಾರ ಬೊಕ ಲಕ್ಷ್ಮಿಗೆ ಸಾಲ ಹೊಲ್ತು ಆಂಡಲ ಮಲ್ಲೆ ಜಾಡಂಬೇಡ ಸಾಲ ಕೇಂದೊಂದು ಮಗಳೇನು ಬುಳೆಪಾಯ ಈರ್ನಂಚಿನ ತೆರಿನಾರ ಬಂಡೇರು ಮದಿಮೆಯಿನ ಸುರುಗು ಪೊಣ್ಣು ಬಾಲೆನ್ನು ಪಡ್ಡೆಂಡ ದಾಯೇ ಭಾಗ್ಯಲಕ್ಷ್ಮಿಂದು ಪಣ್ಣಿಂದಂಡ ನಮ್ಮ ಬುಕ್ಕೊಂಜಿಲ್ಲದ ಪೊಣ್ಣನು ಕೊಣತ್ತದು ಕೈ ಪತ್ತದು ನಮ್ಮ ಜೀವನ ನಂಗೆ ಬೋಡಿತ್ತಿಲೆ ಕಾಲಿನ ಉಪಯೋಗ ಮಲ್ತೋನ್ವಾ ಅವೊಂಜಿ ಋಣ ನಮ್ಮಡಿ ಇಪ್ಪುಂಡು ಅರ್ಥಾತ್ ಒಂಜಿ ಸಾಲ ಇಪ್ಪುಂಡು ಅವು ಸಂದೋಡುಂದಾಂಡ ಆ ಪೊಣ್ಣಡ ಕೊಡೊಂಜಿ ಪೊಣ್ಣು ಬಾಲೆನ್ನು ಪಡೆದು ಬುಕ್ಕುರೆನ ಕೈಕು ಒಪ್ಪಿಸಾಯಿ ನಾಡಿದ್ದು ಋಣ ಸಂದಾಯ ಹಾಕೊಂಡು ಅರ್ಥಾತ್ ಸಾಲ ಮನ್ನಾ ಹಾಕೊಂಡು ಇಂದೇನು ತೂಂಡ ಇತ್ಯದ ಅವಸ್ಥೆಯನ್ನು ತೂಂಡ ಯಾನೇ ಮನ್ನಾ ಹೊಡತ್ತಂತೆ ಸಾಲ ಮನ್ನಾ ಹಾಪುನ ಲಕ್ಷಣನೇ ಸಾಲದ ಬೆರಿಕ್ಕ ಸಾಲ
ಇದ ಮಗಳಿಗೆ ಪ್ರಾಯ ಬತ್ತಿಕ ಮದಿಮೆ ಮಲ್ಪೊಡ ಬರ್ಚ ಅಂಚೆ ಮದಿಮೆ ಮಲ್ಪೊಡು ಎನ್ನಲೆ ಕನ್ನ ಪಾಪದ ಎಂಚ ಸ್ವಾಮಿ ಇತ್ತದ ಕಾಲೋಡು ಮದಿಮೆ ಅಲ್ಪುಣಿ ದಯಮಣ್ಣ ಮಾತೆರೆಗಳು ಸರಿಯಾದ ಅಲ್ಲ ನಡಪೊಡ ಬರ್ಚ ಮಲ್ಲಗಡ ಉಂಡಿ ಬೋರ್ತು ಲೆಕ್ಕ ಖರ್ಚು ಮಲ್ಪೇರು ಎಂಕಲ ಒಂಜೇ ಪೊಣ್ಣು ಮಗಲತ್ತ ಒಂಜಿ ಆಸೆ ಆಲೆಗ್ ಬೋಡ್ತು ಲೆಕ್ಕ ಆಲ್ನ ಇಷ್ಟವನ್ನು ತೆರಿದು ಮಾತೆರೆಗಳು ಸರಿಯಾಪ ಲೆಕ್ಕ ಮದಿಮೆ ಮಲ್ಪೋಡು ಒಂಜಿ ಪ್ರಯತ್ನ ಮಲ್ತೆ ಸಾಲ ತೆತ್ತೊಂಡೆ ಮದಿಮೆಲ ಮಲ್ತೆ ದೇವರದೇಟು ಬಾರಿ ಪೊರ್ಲುದ ವ್ಯವಸ್ಥೆ ಸಾಲನ ಮೂಲನ ಇತ್ತುಂಡ ಎಲ್ಲೆನ ಎಲ್ಲಂಜ ನಮ್ಮ ಸಂದಾವ ದಯವಂಡ ದೇವರಿನಂಕ ಕೈಕಾರ ಸುಖ ಕೊರಿಯರ್ಂಡ ಮಾತಾದಿಕ್ಕಿಡ್ಲ ಅವಕಾಶ ತಿಕ್ಕಂಡ ಎಲ್ಲ ಸಂಪಾದನೆ ಮಲ್ಪು ಬೊಕ ಈರ್ಲೆಕ್ಕ ಎಂಕ್ಲಿಡ್ದು ಸಂಪಾದನೆ ಅಲ್ಪೆಲ್ಲ ಸಾಧ್ಯ ಈರು 3 ಗಂಟೆಡು 150 ಪದ ಬಂಡದು ಒಂಜಿ 2,000 9,000 ಎಂಕ್ ಅಂಚನ್ ಎಂಕ್ ಇಡೀ ಮೂಜಿ ಸರ್ತಿ ಬತ್ತಲ್ಲ 1,000 ಬಂಗೋಡಿ ಕೊರ್ಪು ನಾನು ಹೇಳ್ತಾರೆ ಆಡ ಮಲ್ಲ ತೀರೆಗು ಯೋಗೊಂಡು ಎಂಕವು ಇಜ್ಜಿ ಆಂಡಲ್ಲ ಊರು ಬೋನ ಖರ್ಚಾಲ ತೂವಾರು ಪನ್ಪಿನ ಒಂಜಿ ವಿಶ್ವಾಸ ಮಲ್ಲೆ ತಿಮ್ಮನದವಗೆ ವಂದನೆಗೈದು ಪೀಠವ ಸಂವಾದೆಯುವುದು ಕೇಳಿದಾಗ ಧರ್ಮಾತ್ಮರೈ ತಂದ ಕಾರಣವೇನೆ ದುರ್ಭಾಗ್ಯ ನುಡಿದರ ಹರಿಸಿ ಧರ್ಮಾತ್ಮರೇ ಎಡ್ಡೆ ಅಂತೂ ದೇವೇರ್ ಮಲ್ಪ ಏರಿ ಒಳ್ಳ ಮಲ್ತೇರ್ನ ಎಡ್ಡಾವ ಆಂಡಲ್ಲ ಇರ್ನ ಆಕ್ಷೇಪಣೆ ಇಟ್ಲ ಅಚೆ ಬತ್ತೆ ನಿಕ್ಲು ಬಾಪದಕ್ಲು ಮತ್ತೆ ಏಪ ಎಡ್ಡೆ ಏರಿ ಆತೆ ಆತೆ ಎಂಕ್ಲು ಎಡ್ಡೆ ಅಂಡ ನಿಕ್ಲಿಟ ಬಡ್ಡಿದೆ ತೊನ್ನೇರು ಅವು ಸಯ್ಯಾಡಿ ಇಂದು ಇತ್ತಿತ್ತಲೇಕೋನಿ ಯಾನ್ ಏರಪ್ಪ ಅಂದೆ ನೀನು ಇಂದು ಈರು ಪಣ್ಲೇಕ ಬರೋಡು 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 ಬರ್ಚಿ ಕುಳ್ಳುದು ಲಕ್ಕೆ ಯಾವ್ದ ಬಂದು ಇಂದು ಬಾಜಲ್ಕದಲ್ಲ ಪರಿಹಾರ ಬಾಜಲ್ ಬರ್ಚಿ ಪೇರು ಬರ್ಪುಜಿ ಯಾನು ಏರೆಗೆ ಸಾಲ ಕೊಡ್ತೇನೆ ನಾನು ಇಲ್ಲಲ್ಲಿ ನಾನು ಬರ್ಪುಜಿ ಹೌದೇ ಸಾಲ ಬಿರಗೆ ನೆರೆ ದಾಕ್ಷಿಣ್ಯ ಆಪುಂಡ ಐಕಿ ಅಂಚ ಅಂಚ ಮಲ್ಲೆ ಈ ಒಂಜಿ ತಕನ್ನ ನೀರು ಕೊಡ್ತೇನೆ ನನ್ನ ಮಂಗೆ ಆಲ್ಪುಣ ಹೊಡ್ಚಿ ಆಡು ಮಲ್ಲೆತ್ತು ಇಂದು ಪಂಡಿಲೆಕ್ಕ ಎಂಚೊಲ್ಲರಿತ್ತ ತೊಂದರೆ ಜೊತೆ ಎಲ್ಲವೂ ಸರ್ಚಾರ ಮಾಡ್ಯಾರ ಮಾತಾಡ್ಲಕ್ಕ ಮಾತಾಡು ಗೊತ್ತಂದತ ಅದಕ್ಕ ಪ್ರಸಂಗಿ ಒಂಜಿ ಕ್ಷೇಮ ಸಮಾಚಾರ ಹೆಚ್ಚಿನ ಕ್ಷೇಮ ನೀ ಏನೇ ಹುಷಾರಿಲ್ಲ ಅಂತ ಕೇಂದ್ಯಾನ ಹುಷಾರಿ ಅವಡೆ ಅವು ಸಯ್ಯಾಡು ಬುಕ ಇಂದು ದಾನೆ ಬತ್ತಾರ ಏನಿ ಸಾವುದ ಕಾಕಾಜಿ ಬರಿಯರ ಅಂದ ಏರ್ ಎಣ್ಣನ್ ಭಾಷೆ ಕೆಟ್ಟನೆ ಅಲ್ಪ ಬತ್ತದ ಆನಿ ಬತ್ತದ ಕಾರಣಕ್ಕೆ ಮಾರೆ ಎಂಡ ಮುಳು ಪಣ ಉಜ್ಜನ್ನ ಮಗಳಿಗೆ ಮದುವೆ ಮಲ್ಪೆರೆ ಪಣವು ಕೊರ್ಲೆ ಸಾಲ ಅಂದ್ ನಟ್ಯ ಎಂಡ ಸಾಲವನ್ನು ಪಿರಕೆಣ್ಣರ ಬಣ್ಣಗ ಅಣ್ಣರು ದಾನೆ ಬತ್ತನೆ ಓ ಅಂಚ ಬತ್ತೀನಿ ಸದ್ಯ ನಾವು ಮಾತ ಎಂಚಿನ ಗಡಿ ಬಿಡಿ ಅಪ್ಪನಿ ಮಲ್ಲೆ ಅವು ಪಡ ಸಯ್ಯಾರಿ ಮದುವೆ ಅದು ಎಷ್ಟು ಸಮಯ ಅಂದ್ಯಾ ಮದುವೆ ಅದು ಆಂಡ 4-5 ತಿಂಗಳು ಕರೀದು ಓ 4-5 ತಿಂಗಳು ಎಂಚಿನ ಮದುವೆಗೆದೆಲ್ಲ ದೆತ್ತೊಂದನ ಬತ್ತನ ಕುಲ್ಲ ಇಜ್ಜಪ್ಪ ಅವು ದಾನೆ ಅಂಗಂಟ ಎಂಕ್ಲ ಆಶೀರ್ವಾದನೇ ಹುಡುಗಿಯರೆಂದು ದೀತೀನಿ ಅಂಚದಾರ ಸಯ್ಯಾಡು ದಯವಂಡ ಕುಟುಂಬದ ಲೆಕ್ಕಾಚಾರದ ಜನ ಇಪ್ಪುಂಡು ಇತ್ತೆ ಮದುವೆ ಅದು ಏತಿ ಸಮಯ ಅಂಡಮ್ಮ ಮದುವೆ ಅದು ಒಂಜಿ 8 ತಿಂಗಳು ಅಂಡು ಮಗಳು ಒಳ್ಳಳು ಮಗನೆಲ್ಲ ತವ ಇದೆ ಆಟಿ ಗುಳ್ಳ್ಯಾರಂದು ಇದೆಲ್ಲ 60 ಎಂಚಿನ ಬೆಲೆ 60 ಬೇಲೆ ನಾಡೊಂದುಲ್ಲಿ ದಲ ಸರಿಕಟ್ಟ ಆತಜಿ 4 ಚಕ್ರದಾವು ಆಜಿ ಚಕ್ರದಾವ ಒಂದು ಇಂಬೆ ಚಕ್ರ ಕಟ್ಟೊಂದು ತಿರ್ಗೊಂದುಲ್ಲಿ ಅಲ್ಲ ನಿನ್ನ ಮಗಳನ್ನ ಮದುವೆ ಅಲ್ಪೈನೆ ಅವು ನಮ್ಮ ಮುಲ್ಪ ಉಡುಪಿದ ಪೈಕ್ಲೇನ ಅನ್ನಿಟ್ಟು ಬಾರಿ ಮಲ್ಲ ಒಂಜಿ ಸಭಾಭವ ನೆಜ್ಜಿ ಆರ್ನ ಓ ಮುಳ್ಪೊಂಡ ಐಟ ಅವು ಒಂಜಿ ಮಲ್ಲ ಮಟ್ಟಿನ ಮಲ್ಪೊಡ್ದು ಬಾರಿ ಪ್ರಯತ್ನ ಮಾಡ್ತೆ ತರಕಾರಿಯ ಏರಿ ಇತ್ತೆ ಏರು ತರಕಾರಿ ನಂಡೆ ಏರು ಮದಿಮೆ ಬರ್ಪೆ ಒಂಚೂರು ಮಲ್ಲ ಮಟ್ಟಿಗೆ ಮಾಡ್ತೆ ಮಾಸ ಕೋರಿ ಏಡಂದು ಪುರ ಮುಜಿ ಮುಜಿ ಸಾಧಾರಣ ಅಡಿಗೆ ಮತ್ತ ಏರ್ ಮಾಡ್ತೀನಿ ನಿನ್ನ ಕುಟುಂಬದಕ್ಲೇನ ಏರು ಕುಟುಂಬದಕ್ಲು ಪುರ ಏರು ದುಮ್ರಾಣಿ ಬರ್ಪೇರಯ್ಯ ದುಮ್ಮು ಪುರ ಅಂದ್ರೆ ಬತ್ತ ಸೇರಿದ್ದೇರೆ ಐಟೊಂಜಿ ಖುಷಿ ಇತ್ತಂದು ಇತ್ತೆ ಪುರ ಪೊರ್ತುಗಾನಗ ಬರ್ಪಿನಿ ಏರೆಗ್ಲಾತ್ ತಾಳ್ಮೆಜ್ಜಿ ಬರ್ಪಿನಿ ಮನಸ್ಸು ಮಲ್ಪಿನಿ ಪೋಪಿನಿ ಅಂತ ನಮ್ಮ ಅಡಿಗೆ ಮಲ್ತು ಕೊಣಪಿನ ಅಲ್ಪಡ್ದೆ ವ್ಯವಸ್ಥೆ ಪುರ ಆಕಲ್ಡ ಬಂತ ಅಯ್ಯ ಅಡ್ಬಿಡು ಬಾರಿ ಜನ ಇತ್ತನ ಮಾತ್ರ ಜನ ಏತಿತ್ತಿಂದ್ಯಾ ಯಾನೊಂಜಿ ಆಜಿನೂದು ಜನತ್ತ ವ್ಯವಸ್ಥೆ ಬಂದಿತ್ತೆ 1,000 ಏನ್ ಮಾಡೋದು ಜನ 1,000 ಏನ್ ಮಾಡೋದು ಜನ ಬಾರಿ ಬಾರಿ ಜನ ಸೇರಿ ಯಾನು ಬತ್ತನದ ಎಂದು ಗೊತ್ತಾಂಡ ಅಂದ ಪಣ್ಲೆಕ್ಕ ದಾನೆ ಬತ್ತಾರಂದು ಗೊತ್ತಾಯ್ತು ಯಾನು ನಿಕ್ಕಿ 50,000 ಕೊರತೆ ಅಂದ ಅಂದಪ್ಪ ನಿಜವಾದ ಸತ್ಯ ಅಂತ
ಇರು ದೇವರೇ ನಬಾಲ್ ಎನ್ನ ಮಗಳನ ಮದ್ಮೆ ತಾವು ಇರ್ನ ಮಗಳನ ಮದ್ಮೆ ಎಂತಪ್ಪ ಇರು ನಿನ್ನ ಮಗಳತ್ತು ಎನ್ನ ಮಗಳು ಬುಡೆದ್ದಿ ಅಯ್ಯಣ್ಣನೆ ಹೌದು ನೆನೆಪುಂಡತ ಐಟು ನಿನ್ನ ನೆನಪುಡಿಪಾಡ ಅಂದ ಬಾರಿ ಬಾರಿ ಏನೇ ನಿಂದ ಮತ್ತಂಚ ಏನ್ ಮತ್ತ ಕುಸಲು ಬಾತಿರ್ತೀನಿ ಉಂಟು ನಾನು ಈ ಪನ್ನಗೆ ಎಂಕ ತಡೆಪುಡಿ ಆಡು ಮಲ್ಲ ಮನಸ್ಸು ಅವು ಉಪ್ಪಾಡು ಇತ್ತೆ ಸಮಯ ತಿಂಡಿ ಎಂಡದ್ದು ತೊಂದು ಸಮಯ 3-4 ತಿಂಗಳು 5 ತಿಂಗಳು ಏನು ಬತ್ತನದೇ ಗೊತ್ತುಂಡ ಅಂದಾಜ ಏನು ನಿಕ್ಕ 50,000 ಕೊಡ್ತೆ ಐಟು 10,000 ಕರ್ತಿದ್ದು 40,000 ಕೊಡ್ತೆ 10,000 ಅಪ್ಪಗನೆ ಪೊಯ್ತದ ಅಂದು ಇತ್ತೆ ಒಟ್ಟುಗು ಏತಾಪನ 1 ಲಕ್ಷ ಎಂಕ್ ಕೊರಡಾಯಿನ 1 ಲಕ್ಷ ನೀ ಕೊರಿ ಅಂದಾಂಡ ನಿಕ್ ದಾಲ ಉಪದ್ರ ಮಲ್ಪಂದೆ ಏನ ಬತ್ತಿ ಸಾಧಿಗೆ ಎನ್ನ ಚೀಲ ಬತ್ತೊಂದು ಕೋಪೆ ಅದು ಎಂಕೊಂಜಿ ಲೆಕ್ಕಾಚಾರ ಏನಕ್ಕೇನು ಅಲ್ಲಿ ಬೇಜಾರಂತಾರಲ್ಲ ಇರು ಕಾಸು ಕೊಡ್ತೀನಾರು ಯಾನದೇ ತೊಂದಿನಿ ಇರು ಕೊಡ್ತೀನಿ 50,000 ಐಟ್ಲ 10,000 ಪೊಲ್ತಿದ್ದಾರೆ 1 ವರ್ಷದ ಅವಧಿ ಕೊಡ್ತಾರೆ ಈ ರಾಜ್ಯ ತಿಂಗಳಾನಗನೆ ಬತ್ತದ 50,000 ಕೊರಡು ಇದ್ದಿನ 1 ಲಕ್ಷ ಎಂಕ್ ಈ ಲೆಕ್ಕ ಅರ್ಥ ಆಯ್ತು ನಿಕ್ಕೆನ್ನ ಬಡ್ಡಿದ ಲೆಕ್ಕ ಅರ್ಥ ಆಯ್ತು ನಿಂದ ಲೆಕ್ಕ ಬನ್ಪುನಾತ ಎಲ್ಲೇ ಮಟ್ಟಿಗೆ ಜಪ್ಪುನ್ನದ್ದಿ ನಾ ನಿಕ್ ಬಡ್ಡಿಗೆ ತಂದೆ ಧರ್ಮಕ್ಕೂ ಕೊರ್ಪುನ ನಿನ್ನ ಸಿದ್ದಮ್ಮನ ಕೈತಡೆ ಪೋಡಂಡಿ ಎನ್ನ ಕೈತಡೆ ದಯ ಬರ್ತೀನಿ ನಿಕ್ 50,000 ಎನ್ನಕ ಬರ್ತೆ 50 ಕೊರ್ಪುನಕ್ಕನ ಕೈತಡೆ ಪೋಡಂಡಿ ಎನ್ನ ಕೈತಡೆ ದಯ ಬರ್ತೀನಿ ಬಕ ಎಂಕತೆ ಬನವ ಕೊರಡು ಮರ್ಯಾದೆ ಕೊರ್ಪಣ ಅತ್ತು ಬೇತೆ ವ್ಯವಸ್ಥೆ ಮಲ್ಪೋಡ 1 ವರ್ಷದ ಅವಧಿ ಕೊಡ್ತು 1 ರಡ್ಡು ಪಾತ್ರಕ್ಕೆ ನೋಡಿ ಅನ್ನ ಸೂರ್ಯನದ ಬಿಟ್ಟು ನಾನೆಲ್ಲಿ ತಿರುಗಲಿ ಅಲೆಮಾರಿ ಜಂತೆಗೆ ತಿರುಗಲಿ ಅಲೆಮಾರಿ ಜಂತೆ ಒರೆದಾನೆ ಪರುಷವಾದರಳಿನ ಹಣವ ಒರೆದಾನೆ ಪರುಷವಾದರಳಿನ ಹಣವ ತಿರುಗಿದು ಬೆನೆ ಬೇಡನಾಗ ಇರಲೊಂದು ಸೂರಿನದ ಬಿಟ್ಟು ನಾನಲ್ಲಿ ತಿರುಗಲಿ ಅಲೆ ಮಾರಿ ಜಂತೆಗೆ ಅಯ್ಯ ಮಲ್ಲ ಜನ ಹತ್ತು ಸ್ವಾಮಿ ಕೇವಲ ಇರ್ಡಾನ ಕಾಸು ತೆತ್ತೊಂದು ಆತನ ನಾನು ಏನಾಯ್ತ ಬಗ್ಗೆ ದಾಲ ಪಾತ್ರೆ ಕಾಸು ತೆತ್ತನ್ನಗ ಮಾತಾಡ್ಲಿ ಬಣ್ಣಂಚನೆ ದೇವೇರಿಂದ ಅನ್ಪೇರು ಬುಕ್ಕವನ್ ಪುಣ ಬಡ್ಡಿ ಮಗಿ ಐತ ಮಗಿ ಇಂದೆತ್ತ ಮಗಿ ಸತ್ಯವಂತ ಜೋಕೊಡು ಓ ಮಾತ ಪ್ರಾಣಿ ಉಂಟು ಮಾತೆಗಳ ಜೋಕುಳು ಮಾತು ಊಡ್ಪೇರು ಸತ್ಯವಂತ ಯಾನಂಚ ಬಂತು ಇದ ಊರ್ದಕ್ಕಳು ಇರ್ನ ಮಿತ್ತ ಅಪವಾದ ಮಾಡ್ತೇರು ಆರು ಬಡ್ಡಿ ಕೊರ್ಪುನಾರು ಬಡ್ಡಿ ಮಗಿ ಬೊಕ್ಕ ಅಂಗಡಿ ಬೇರೆ ಮಲ್ಪನಾಗ ಅರಿಕ್ ಕಲ್ಲು ಬೆರಕ್ಕೆ ಮಲ್ಪೇರು ಊರಿದಕ್ಕಲ ತೀಯೇ ಬನ್ಪಗೆ ಅಲ್ಪ ಮಾರ್ಗದ ವರಿಟ್ಟು ಉಂಟು ಕೆಲವು ಜನ ಬಯ್ಯನಗೊಂತೆ ನಿಂಗಿದ್ದು ಬಗಲೋಗಿ ಎಂಕು ಗೊತ್ತುಂಟು ಎಂಜಿನೇ ಎಂಜಿನ ಮಾತ ಬಂತ ಬಣ್ಣ ನನ್ನವರ ಎಣ್ಣೆ ಎದುರು ಬಂದು ಉತ್ತರ ಕೊಡ್ಪೆ ಇದು ಅರಿಕ್ ಕಲ್ಲು ಪಾಡುವಾರು ಅರಿಕ್ಕಿ ಪೊಯ್ಯ ಬೆರಕ್ಕೆ ಮಲ್ಪೇನು ಅತ್ತ ಏರ್ ಬನ್ನೆ ಯಾನು ಅರಿಕ್ ಪೊಯ್ಯ ಬೆರಕ್ಕೆ ಮಲ್ಪೇಂದು ಏರ್ ಬನ್ನೆ ಪನ್ನ ಏನು ಹೋಯ್ತದ ಬತ್ತ ಎಣ್ಣೆ ಎದುರು ಉಂಟಲ್ಲ ಯಾನು ಪೊಯ್ಯಗೆ ಅರಿನ ಬೆರಕ್ಕೆ ಮಲ್ಪೇನು ದಾಯಿ ಅಂಗಡಿ ಎಣ್ಣೆಯ ಯಾರು ಮಾರುನಾಯಿ ಬೋಟ ಎಣ್ಣೆ ಬರ್ಪೆ ಬರ್ಚನ್ನಾಯ ಕುಲ್ಲುಬಿ ನಿಖಿಲೇದ ಬತ್ತದ ಅಲ್ಪ ಸೆಟ್ರೆ ಕುತ್ತಲೆ ಅಂದ್ರೆ ನಿಖಿಲು ವಾರಗಟ್ಲೆದ ಬರೆಪ್ಪ ಬರತ್ತ ಅಲ್ಪ ಪುತ್ತ ಕೊಡು ಏರ್ ನಮ್ಮನ ಅಂಗಡಿ ನೋಡಿದುಕೊಂಡು ಪುಣ್ಯ ನಿಖಿಲಿ ಎನ್ನ ಅಂಗಡಿ ಅನೇ ಕರಿಕ್ ಪೊಯ್ಯ ಮಾಡುವ ಕಲ್ಲಿನ ಬೇರೆ ಕೇಳ್ಪೆ ನಿಖಿಲೇರಿಯಕ್ಕೆ ಏನೇರೆ ಬೋಡನ ಕೊಂಡು ನೋಡಿ ತಿನ್ನ ಬಿಡ್ತು ಹೋಡು ಬಿಡ್ಕವ್ವ ವಿಷಯ ಅಲ್ಲ ಅಂದು ಬೊಕ್ಕ ಇರು ತಕ್ಕಡಿದ ಅಡಿಕ್ ಪುಳಿ ಪತ್ತಾದು ತೂಕೊಡಂತೆ ವಂಚನೆ ಮಲ್ಪೋರಿಗೆ ಯಾನು ಬನ್ನಿ ಅತ್ತ ಊರ್ದಕ್ಳು ಬನ್ನಿ ಸತ್ಯ ಅಂತ ದಾಯ ಪತ್ತ ಬೇಕೇನು ಇತ್ತೆ ಇವರ ಬಣ್ಣಂತೇನೆ ನಿಖಿಲು ತಿಂಗಳು ಗಟ್ಟಲೆ ಸಾಲದಿದ್ದು ಗೋಪಾರಂದ ಆ ಸಾಲದ ಪಣ ಉಜ್ಜ ಐಕ್ ಬಡ್ಡಿಯೇರು ಗುರ್ಪಿ ಆ ಐಕಿ ಆ ತಳ್ಳ ಬರಡಿಂದು ಅಂತ ಅವಳ ಎಡ್ಡೆನ್ನತ್ತೆ ಬೊರ್ಚನ್ನ 2 ವರ್ಷ ದುಂಗುದ ಪುರಿ ಆಯ್ನ ಪುಲಿನ ಈಗ ಬತ್ತ ಬೇಟಿದ್ದಾನೆ ಮಲ್ಲ ತಪ್ಪು ಬುಕ್ಕಲ ಇರು ತೂಕ ಮಾಡ್ತದ ಕೊರ್ನಾಗ ಇಲ್ಲಲ್ಲಿ ಕೊಂಡದ್ದು ತೂಕೊಂಡ 10 ಕಮ್ಮಿ ಇಪ್ಪುಂಡ ಇಟ್ಟು ಕಮ್ಮಿ ಬೋಡದು ಮಲ್ತು ಕೊರ್ಪುನೆ ದಾನೆ ಅಂಡಿ ಐದು ಬುಕ್ಕ ಇರು ಚಿಲ್ಲರ ಇತ್ತಲ್ಲ ಚಿಲ್ಲರೆ ಕೊರ್ಪು ಜಾರ ಚೀಪೆದೇನು ಚಿನ್ಯಾರ ಕೊರ್ಪಾರು ಅವು ನಿಖಲ್ನ ದೆತೊನ್ನ ನಿಖಲ್ನ ತಪ್ಪು ಏತು ಬಟ್ಲ ಚಿಲ್ಲರೆ ಬತ್ತೊಂದು ಈತ ಈ ಒಂಜಿ ತೀರ್ನ ನಾಡ ಈ ಅಂಕಲ ಚಿಲ್ಲರೆ ದೆತೊನ್ನ ಗೈನ ದೆತೊನ್ನ ನಿಖಲು ಮಣಿಪಂದೆ ಪೋಪು ಜಾರ ತೀರ್ನ ನಂಡ ಆ ಚೀಪೆದೇನೆ ಕೊಣತ್ತದ ಒಂಜಿದೆ ಲೆಕ್ಲ ಕೊರ್ಲಗೆ ನೀರೇ ಕೊರ್ನ ದೆತೊನ್ನ ಬೇರೆ ಅಂಗಡಿ ದಕ್ಲು ತಾಯಿ ಎಂಕ್ಲಿಗೆ ದೆತೊನ್ನ ಆತ ತಾಳ್ಮೆ ಇದ್ದು ನಿಖಲು ದೆತೊಂದು ಗೋಪಾರಂದೆ
ಅವು ಸೈಯಾಡಿ ಯಾನಂತೆ ಕೇನೇರ ಬತ್ತಿನ ದಾಯ ನಿಕ್ಕಿಂದು ಯಾನ ಗುಡಿಯ ಪೂರ ಅಂದ ಯಾನ ಇದ್ದ ವಾದ ಮಾಡ್ತಾರೆ ಇದ್ದ ಏನು ಬಾತೇರು ನನಗೇನು ಯಾನು ಬೇಗ ಮುಗಿಪೆಂದ ಈತ ಈ ಪನ್ನೆಗೆ ಮಾತ್ರ ಉತ್ತರ ಕೊರ್ಪೇನೆ ನಿನ್ನ ಮಗಳನ್ನ ಮದುವೆ ಬಾರಿ ಮಲ್ಲ ಸಭಾಭವ ನೋಡಾಯಿನಂದ ಎನ್ನಲೆ ಕತ್ತನ ಪಣ ಉತ್ತನ ಸೆಟ್ರನ ಮಗಳನ್ನ ಮದುವೆ ಎಲ್ಲೇ ದೇವತಾನದ ದುರ್ನಾಡಪ್ಪನು ಗೊತ್ತುಂಡ ನಿಕ್ಲೆಗೆ ಕಾಸಿದ್ದಿ ಬಡ್ಡಿಗೆ ಪಣ ಉದೆಪ್ಪುನಿ ಹೋದು ಬಾರಿ ಮಲ್ಲ ಜಾಗಟ ನಿಕ್ಲ ಮದುವೆ ಮೇತ ಅಂದ್ರೆ ನಿಕ್ಕೊಲ್ಪ ನಾಗನ ಕಲ್ಲಿದ್ದರು ಕೊರಗ ಜನ ಕಲ್ಲಿದ್ದರು ತಾಲಿ ಕಟ್ಟನ ನಿನ್ನ ಮಗಳ ಪೆದಿ ಪೂಜಾಲಯ ಅವು ಮದುವೆ ಮೇತ ಭಾಷೆ ಕೆಟ್ಟು ನಾವು ಕುಡಿಯಂಚಿನ ಏತು ಜನತ ಅಡಿಗೆ ಏರಿ ಬಾಡಿಗೆ ಅಡಿಗೆ ಅಂತ ನಿಕ್ಕಿ ನಿನ್ನ ಕುಟುಂಬದ ಎತ್ತದ ಅಡಿಗೆ ನಲ್ಪ ಇರದಾನೆ ಆ ಅಡಿಗೆ ದಕ್ಕನ ಅವಸ್ಥೆ ಗೊತ್ತು ನನಗೆ ನೂದು ಜನತ ನಿನ್ನಲ್ಪ ವಹಿಸೊಂದು ನೂತಯ್ಯ ಕುಡೊಂಜಿ ಜನತ ವಹಿಸೊಂದು ನಿನ್ನ ಬಟ್ಟಿಡೆ ಬತ್ತಿನ ಸಾಮಾನ್ದ ರಡ್ಡು ದಿಕ್ಕದಲ್ಲ ಸುಧಾರ ಬೇರೆ ಅವು ಗೊತ್ತು ನನಗೆ ಅಂದ ಕುಡ ಅಲ್ಪ ನೀ ನೂದು ಬಂಡನ ಕಣಪುನಿ ಎನ್ಪ ಮಾತ್ರ ಕುಡ ಎಚ್ಚದೆ ತುಂಡಿ ದಾಯಿ ನಿನ್ನ ಲೆಕ್ಕತನ ಪಾಪ ದಾಯಿ ಪೋಯಿನೆಟಿ ಕುಡಾಯಿನ ಸೈಯಾಡಿ ನಿಕ್ಕಲು ಬಡ್ಡಿಗೆ ಬಣ್ಣದೊಂದು ಮದುವೆ ಮಾಡ್ತೀನಿ ಇಲ್ಲಾರು ಕೂಡ ಬರಿತೆಲ್ಲ ಬೇಲೆ ಜಪ್ಪೆರೆ ಬಲ್ಲದು ಪುಲ್ಯ ಮುಟ್ಟ ಬುಡುಕು ಗುತ್ತವರು ಕೂಡ ಭಾಷೆ ಕೆಟ್ಟನ ಮರ್ಯಾದೆ ಕಾಸು ಕೊರ್ಪನ ಯಾನ್ ದಾವಲೈಟ್ ಪಾತ್ರೆ ಜೀಟ ಕಾಸಿಗೆ ತೊಂದೆಯ್ಯ ಏನು ಒಂಜಿ ಒಂಜು ವರ್ಷ ಬೇಜಾರ ನನಗೆ ಒಂಜು ವರ್ಷದ ಅವಧಿ ಕೊಡ್ತಾರೆ ಒಂದು ವರ್ಷ ಎಂಕ ಜೀವಮಾನೋಡು ಕಾಸು ಕೊರ್ಪನೇ ಬೋಚು ಗುಡಿಯ ಸಾಲ ಮನ್ನಾ ಈ ಬೆಳಿಗ್ಗೆ ಕೋಬಾತನ ಯಾರಿಗೂ ಸಾಲವಾತೇನೆ ಯಾನ್ ಈರೇನ್ ದಾದನ ಎಣ್ಣೆ ಮಾರ್ಯಾರೆ ಆಡ ಮಲ್ಲೆತ್ತದ ಆಜಿ ಮೊಳ್ಳೆ ಬತ್ತಿಗೆ ನನ್ನ ಮುಲ್ತು ಕೊರ್ಕು ಏನು ಕುಸಲ ಬಾತೇರ್ ನನ್ನಿಂದ ಇರು ಕುಸಲ ಬಾತ ಈ ಕೊರಡಾಯಿನ 50,000 ಎಂಕ್ ಬೊರ್ಚಿ ಕೂಡ 10,000 ಯಾನಿ ನಿಕ್ಕೇ ಕೊರ್ಪೆ ಇರು ಪೋಡ್ ತಂದು ಬೊರ್ಚು ಅನ್ನತ್ತ ಅತ್ತತ್ತು ಬೋಡ್ ತಂದತ್ತಿ ಇಂದು ಇತ್ತ ನಿನ್ನ ಮಗಳು ಒಲ್ಲಲ್ ಬನ್ನೆತ ಮಗಳು ಇಲ್ಲ ಅಲ್ವತ್ತದ ಈ ಕೊರಡಾಯಿನ ಪನ್ನವಿ ಎಂಕ್ ಬೊರ್ಚಿ ನಿನ್ನ ಮಗಳೇ ನಿನ್ನೊಟ್ಟಿಗೆ ಕಡಪು ಈ ನಮ್ಮೊಂದು 5 ದಿನ ಪಂಜೂರ್ಲಿ ರಕ್ತೇಶ್ವರಿ ದೇವಗಳ ಯಂತ್ರ ಆದುಲ್ಲ ನನ್ನದು ಮಗು ಕಾಲಕ್ಕೂ ಕೋಲ ಭೋಗಲು ಕೊರತು ಈ ಜಾಗಡಿ ಯಂತ್ರ ನಮ್ಮೊಂದು ಬಲ ಏನು ನಂಬೊಂದು ಬತ್ತದ ಧರ್ಮ ನಿಷ್ಠೆ ನೀತಿ ನಡತೊಂದು ಬರ್ಬೇರು ಕಷ್ಟಗಳು ಆಗಲಿಕ್ಕೆ ಕೈ ಕೊಡ್ತರು ಲಕ್ಕ ನಮ್ಮ ನಗಳಿಗೆ ಇಂಬು ಗರ್ಪ ನಮ್ಮ ನಗಳಿಗೆ ಇಂಬು ಗರ್ಪ ನಮ್ಮ ನಗಳಿಗೆ ಇಂಬು ಆಡ ಮಲ್ಲೆತ್ತು ಐಕ್ಯ ಬಂದ್ಪಣೆ ಅಮ್ಮಸ್ಸರೋನೆ ಅಪಾಯಕ್ಕೂ ಕಾರಣ ಧರ್ಮಕ್ಕೂ 4 ಜನ ಬಡ್ಡಿ ತಿಕ್ಕಿದ್ದು ಬುಕ್ಕಲ್ಲ ಸೈತದ ಆ ಜನ ಎನ್ನಡೆ ಬಡ್ಡಿಗೆ ವಸೂಲಿ ಗೊತ್ತು ಬೇಗ ಸೈತೇನೆ ಪಾಡು ಬಿಡ್ಲಿ ಆಡು ಅಪಗ ಸತ್ಯ ಧರ್ಮಡು ನಡತನಾಗ ದೈವ ಶಕ್ತಿ ಒಂಜಿ ಪಿರವುಡ್ದು ಉಂಡು ಪಂಪಿನವು ನಿಗ ಅಂಟಾಂಡು ಪ್ರಾಮಾಣಿಕತೆಗೆ ಏಪಲ ಸೋಲಿಜ್ಜಿ ಒಂಜಿ ವೇಳೆ ಅವರ ಸೋತುಲ್ಲ ಬುಕ್ಕ ಏನು ಕೈಪತ್ತದ ದೆರ್ಪನ ಧರ್ಮಶಕ್ತಿ ಪಿರವುಡುಲ್ಲ ಪಂಪಿನ ಸತ್ಯವನ್ನು ತೆರೆಯೊಂದು ಆ ದೈವಲು ಪನ್ಲೆ ಕೊನೆ ಐಕ್ ನೀರು ದೀವೊಂದು ನಮ್ಮೊಂದು ಬರ್ಪೆ ತೂಕದಾನೆ